ನಮಸ್ಕಾರ ನಮ್ಮ ಆಟಲ್ಗನಿಕಲಿ ಸ್ವಾಗತ. ಇನಿ ನಮ್ಮ ಪಾಲಕ್ ಪಲಾವ್ ಮನ್ಪುನೆಂಚ ಅಂತೂಕ ಸುರುಕು ಒಂಜಿ ಪ್ರೆಷರ್ ಕುಕ್ಕರ್ನ ಬೆಚ್ಚಗದೀದು ಐಕ್ ರಡ್ಡು ಮಲ್ಲ ಚಮಚದಾತ್ ಎಣ್ಣೆ ಮೈಪುಲೆ. ಎಣ್ಣೆ ಬೆಚ್ಚಾಯಿನ ಬೊಕ್ಕ ಐಕ್ ಪಲಾವ್ ದೇರೆ ಚಕ್ಕೆ ಲವಂಗ ಏಲಕ್ಕಿ ಪಾಡ್ಲೆ. ಇತ್ತೈಕ್ ಅರ್ಧ ಚಮಚದಾತ್ ಜೀರಿಗೆ ಪಾಡ್ಲೆ. ಒಂತೆ ಬರ್ತಾಯಿನ ಬೊಕ್ಕ ಐಕ್ 3 ದಿನ ನೀರುಳ್ಳಿ ಪಾಡೋಡು. ಇತ್ತೈಕ್ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಲಿ. ಐತ ಪಜ್ಜಿ ವಾಸನೆ ಪೋನ ಮುಟ್ಟ ಕೈಲಿಡ್ ಮಗಪೋಡು. ಇತ್ತೆ 3 ದಿನ ಟೊಮೆಟೊ ಬೊಕ್ಕ ಕಾಯಿ ಮುಂಚಿ ಪಾಡ್ಲಿ. ಒಂತೆ ಪೊರ್ತಾಯಿನ ಬೊಕ್ಕ 1/4 ಚಮಚದಾತ್ ಮಂಜಲ್ದ ಪೊಡಿ, ಅರ್ಧ ಚಮಚದಾತ್ ಗರಂ ಮಸಾಲೆ ಬೊಕ್ಕ 1/4 ಚಮಚದಾತ್ ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ದು 1 ನಿಮಿಷ ಕೈಲಿಡ್ ಮಗಪಿಲೆ. ಇತ್ತೆ 1 ಲೋಟದಾತ್ ಬಟಾಣಿ, 2 ಲೋಟದಾತ್ ಸಮ ದೆಕ್ಕದು 3 ದಿನ ಪಾಲಕ್ ದೇರೆ ಪಾಡ್ಲಿ. ಅರಿ ಪಾಡೋಡು ಯಾನು ಮುಲ್ಪ ಬಾಸ್ಮತಿ ಅರಿಗೆ ತಂದೆ 1 ಲೋಟ ಅರಿನ ಸಮ ದೆಕ್ಕದು ಪಾಡ್ಲಿ. ಬೊಕ್ಕ 1 ಲೋಟದಾತ್ ನೀರು ಮೈಪುಲಿ. ಒಂತೆ ಉಪ್ಪು ಬೊಕ್ಕ 1 ಚಮಚದಾತ್ ಲಿಂಬೆದ ರಸ ಪಾಡ್ದು ಸಮ ಕಲತದು ಮೀಡಿಯಂ ತೂಟು 2 ವಿಸಿಲಾನ ಮುಟ್ಟ ಬೇರೆದಿಲೆ. ಇತ್ತೆ 2 ವಿಸಿಲ್ ಆಯ್ನ ಬೊಕ್ಕ ನುಪ್ಪು ಎಡ್ಡೆ ಬೇಯ್ತದುಂಡು. ಪಲಾವ್ದ ಮಿತ್ತು ಒಂತೆ ನೆಯ್ ಪಾಡ್ದು ಹದಾಟ್ ಕಲಪುಲೆ. ಇತ್ತೆ ರುಚಿಯಾಯಿನ ಪಾಲಕ್ ಪಲಾವ್ ರೆಡಿ ಆತಂಡು. ಇಂಚ ಹೊರ ಪಲಾವ್ನು ಮಂತುದೂಲೆ.